ಐಟಮ್ಸ್ ಬಂದ ಒಣಸುಗು ಐಟಮ್ ಮೀನು ಪೂರ ಸೇರುಂಡು ಮೀನು ತಿನ್. Hello guys, welcome back to my YouTube channel. ಬುಕ ಮಾತೆ ಎಂಚಲ್ಲರು? ನಾಗರ ಪಂಚಮಿಯಿಂದ ಮಾತೆರೆಗಳ ಶುಭಾಶಯಗಳು. ಅಂಚನೆ ಇತ್ತಾಂಡ್ ದೇವಸ್ಥಾನ ಪೂರ ರೆಡಿ ಆವೊಡು. ಅಂಚದ ಫ್ರೆಶ್ ಅಪ್ ಪೂರ ಅದು ರೆಡಿ ಆದ್ ಬುಕ್ಕ ನಿಕ್ಲೆಗ್ ತಿಕ್ಕುವೆ. ದೂರ ದೇವಸ್ಥಾನ ಪೂರ ಬುಕ್ಕ ಪನ್ಪೆ. ಗಾಯ್ಸ್, ರೆಡಿ ಆದಾಂಡ್. ನಾ ನಮ್ಮ ಓ ದೇವಸ್ಥಾನ ಪೋಂದು ಉಲ್ಲ ಪಂಡ ಅಡ್ಯ ಅದ್ಯಪಾಡಿಗೆ ಪೋವೊಂದುಲ್ಲ. ಅಲ್ಪನೆ ವರ್ಷಲ ಕೊರ್ಪುನಿ. ಅಂಚದ ಅಡೆಗೆ ಇತ್ತೆ ಪೋವೊಂದುಲ್ಲ. ಯಾನ್ ಪೋತಿನ 2 ವರ್ಷ ಪೋತೆ. ಪೋಯಿ ವರ್ಷ ಇಜ್ಜಿ ಆಯ್ತು. ಪೋಯಿ ವರ್ಷ 2 ವರ್ಷ ಪೋತೆ ತೋಜೋಡು. ಪೋಯಿ ವರ್ಷ ಅಮ್ಮ ಮೀನ ಪೋಯಿ ತೋಜೋಡು. ಅಪಗ ಅವು ಪಂಡ ಇತ್ತೆ ಬ್ರಹ್ಮ ಕಲಶ ಆತನೆ. ಯಾನ್ ದುಂಬು ಪುನಃ ಪೋತೀನಿ. ಇತ್ತೆ ಎಂಚ ಆತನೆ ಗೊತ್ತಿಜ್ಜಿ. ಬಾರ್ ಶೋಕಾತ್ರ ಬಂತೇರು ಅಮ್ಮನಕುಲು ಬ್ರಹ್ಮ ಕಲಶ ಪೋತೀರಿ. ಎಂಕಾತಿಜಿ ಕಾಲೇಜ್ ಪೂರ ಇತ್ತಿನ ಕಾರಣ ಎಂಕ್ ಪಾರತ್ತೆ ಜಿನಿ ಪೋವೊಂದುಲ್ಲ. ಬಾರ್ ಶೋಕ ಆತೇನೆ ಗಂಜಿತ್ತೆ ತುಯ್ಲೆಕಲ ದೇವಸ್ಥಾನ ಗಂಜಿತ್ತೆ ಪಿದಡುಗ ರೆಡಿ ಇತ್ತೆ. ಪಂಡ ಚೂರು ಬರ್ಸ ಬರುಂಟು ಐತೆ ದೊಂಬು ಬತ್ತೆ ನಂಚಿತ್ತ ಪೋಯಿ ಬಲೆ ಮೋಲೇರ್ ರೆಡಿ ಆದನೆ. ದೊಂಬುಂಡಿತ್ತೆ. ಈ ದೊಂಬುಗಳಿ ಅಮ್ಮನಂಜಿ ಕೋಟೆ. ಅಮ್ಮನಂಜಿ ಕೋಟೆ ಅಮ್ಮಗ ದೊಂಬು ನಿಕ್ಕಿದ. ಯಾನ್ ಕೊಡೆದ ತುಂಜಿ ಬಂಡ ಕೊಡೆದ ತೊಂದು ಪಾಯರೆ ಬರ್ಸ ಬರ್ಪುಂಡು. ದೊಂಬ ಕಾಯ್ದು ನೆಡ್ಡೆ ಚಿಕ್ಕ ನೋಡಿ ಗಂಟೆ ಪಡಿಗೆ ಡೈರೆಕ್ಟ್ ರಿಕ್ಷಾ ಪೋಂದೆ ಕೆಂಜಾರ್ಡ್ ಅಣ್ಣ ಬಸ್ ಫೈನಲ್ ಇತ್ತೆ ರೀಚ್ ಆಯ. ಪೂಜೆ ಉಂಡು. ಬಸ್ದ ಜಂಬರಡ್ದು ಪೂರ ಲೇಟ್. ಬಸ್ದ ಜಂಬರಡ್ದು ಪೂರ ಲೇಟ್ ಆನ. ಪೂಜೆ ತಂಬಿಲ ತಂಬಿಲ ಲೈನ್ ಉಂಟು, ಲೈನ್ ಉಂಟು. ದೇವರನ ಪ್ರಸಾದ ಬುಕ್ಕನ ಮಂಚಿಂಚಿ ಪೂರ ದೇವಸ್ಥಾನ ಪೂರ ತೋಚಿಪಾವೇನೆ. ಈ ಸಲ ಮುಲ್ಪ ಫುಲ್ ಚೇಂಜ್ ಆತಂಡ್. ದೊಂಬೊಂದು ಈ ಸೈಡ್ ಇಡ್ತು ಈ ಸೈಡ್. ತೀರ್ಥ ಬರ್ಪುಂಡು ತೀರ್ಥನು. ಇಲ್ಲ ಗಾಯ್ಸ್, ಮೀನಿಗೆ ಚಿನ್ನ ಪೊರಿ ಪಾಡೊಂದುಲ್ಲ. ಮೀನು ಪೂರ ಸೇರುಂಡು. ಮೀನು ತಿನ್ಪುಜಿ ಬುಕೆಂಚಿನ. ತಿಂದ್ರೆ ಬಲ. ಆಹಾ, ಮೀನು ತುಲೆ ಮನಸ್ಸಿಲ್ಲ ಇನ್ನು ಮನಸ್ಸಿಗೆ ಪೋವುದಿಲ್ಲ. ಈ ಪೂರ ಐಟಮ್ಸ್ ಬಂತಲ್ಲ ಒಣಸುಗು ಐಟಮ್ ಇದೆಲ್ಲ. ದೇವಸ್ಥಾನ ಒಂಚೂರು ತಿರ್ಕ ಆಯ್ಸ್. ಒಣಸ್ ಅಂಡ್ ಬಾರ್ ಶೋಕದ ಒಣಸು ಒಣಸು ಬೊಕ ಪಾಯಸ ಲಡ್ಡು ಪೂರ ಇತ್ತೆ. ಪೂರ ಅಂಡೆ ಪಾತ್ ವೀಡಿಯೋ ಮನ್ಪೆರೆ ಆಯ್ತಾ ಪಂಡ ಈ ಕೋಟೆ ಒಂಜಿ ಮೆಟ್ ಪ್ರಸಾದ ಪೂರ ಪಾತೊಂಡ ಅಲ್ಪ ಅಂಚನೆ ಅಂಡ ಅಂಚದ ಒಣಸು ಮಂತ. ನಾನು ಅಂಚಿಂಚಿ ದೇವಸ್ಥಾನ ತೋಚ್ಪಾವು ಚೂರು. ದೇವಸ್ಥಾನ ತೂಕ ಒಂಚೂರು ಸುತ್ತಲ. ಯಾನ್ ಪಂಡ ಅಪಗ ಬೈದಿನ ತಂಚೆ ಪೊಸತಾತನತ ಫುಲ್ ಚೇಂಜ್ ಆತುಂಡು. ನೀರು ಪೂರ ಅವ್ವೆ ಕೆರೆ ಪೂರ ತೋಚ್ಪಾತ ಅವು ಪೂರ ಸೇಮ್. ಓ ಮುಲ್ಗಾಲಿ ಮಸ್ತ್. ಒಂಥರ ಕಲ್ಲು ಯಾನೊಂಥರ ಮಣ್ಣು, ಇನ್ನೊಂಥರ ಕಲ್ಲು ಯಾನ ಮಣ್ಣು ನೆನ್ನೆ ಕಲ್ಲು ಬುಕ್ಕ ದಾದ ಪಂಡ ಮುಲ್ಪ ಮೇಕಡೆ ಬಸ್ ಪೂರ ಬೈತದ. ಅಲ್ಪ ಪೂರ ಪ್ಲೇಸ್ ಫುಲ್ ಜರಿದು ಪೂರ ಬೂಡ್ದು ಬಸ್ ಪೂರ ಬರ ಬಸ್ ಬಂಗ ಅಂತುಂಡು. ಎಂಕ್ ಬಣ್ಣಗನಿ ಪೊಡಿಗೆ ಹೋಗ್ತಾರೆ ಯಾರು ಎತ್ತಡೆ ಆಗುದು ಅಂತಾರೆ ಅಂಚೆತ್ತಿನ ಬಣ್ಣ ಎಲ್ಲಿ ರೋಡ್ ಪಂಡ ಫುಲ್ ಜರಿದು ಪೂರ ಬೂಡ್ದುಂಡು. ಅಂಚ ಮುಲ್ತುಲೆ ಫುಲ್ ಒಸರು ಬರೋದುಂಡು. ನಿಕುಲು ತುಲೆ ಶೋಕುಂಡು. ಫೋಟೋಕ್ ಪೋತೇರೆ ತುಲೆ ಒಸರು ಜಪ್ ಫುಲ್ ಗುಡ್ಡ ಮುಲ್ಪ ಆಯ್ತು. ತೀರ್ಥ ದೇವಸ್ಥಾನದ ತುಲೆ ಪೂರ ತುಲೆ ಪೂರ ದುಂಬುದಂದು ಪೂರ ಚೇಂಜ್ ಮಂದಿಚೇರ್ದಲ್ಲ. ಇದು ನಾಗತೀರ್ಥಗೆ ಪವಿತ್ರ ಮಣ್ಕು ಉಂಡೆ ಬಿದೆ ಅಂದ್ರೆ ದಾದ ಉಂಡು. ಹೌದಾದನ ಹೊಸಾರು ಬೈದು ರಾತ್ರಿ ತುಲೆ ಗಾಯ್ಸ್ ಮುಲ್ಪ ಪೂರ ತುಲೆ ಎಡ್ಡೆ ಹೊಸಾರು ಜಾತಂದು. ನಾವು ಪಣ್ಣ ಗುಡ್ಡೆರ್ದು ಬೂಡ್ನಿ ನೀರು ತುಲೆಗೆ ನೀರು ಪರ್ರೆ ಗ್ಲಾಸ್ ತೀತೇರು. ನಾಗತೀರ್ಥ ಅಂದು ತುಲೆ ಮೂಲೆ ಪಾಡ್ತೇರು ತುಲೆ. ಓ ನಮ್ಮ ಪರಂದಿಲ್ಲ. ನೀರು ತುಲೆಗೆ ಜಂಜ ಒಂದಾಲ ಪೈಪ್ ಲೈನ್ ದಾಲೆಜ್ಜಿ ನ್ಯಾಚುರಲ್ ನೀರು ನೀರತ್ತು ಸಾರಿ ತೀರ್ಥ ನಾಗತೀರ್ಥ ಪರೋಡಿಗೆ ಪರಿ ಎಂಕಲ್ ಅಡಿಯ. ಶೋಕದ ತಲೆ ದೇವಸ್ಥಾನ. ನಾನು ಪೋಯಿ. ಇಲ್ಲಿ ಗುಂಡಿ ದೇವಸ್ಥಾನ. ಬೊಕ ಫುಲ್ ಸುತ್ತಲ ಕಾಡು ಗುಡ್ಡ ಮಾತ. ಸುತ್ತಲ ಕಾಡು, ಕಾಡದ ನಡುಟ್ ದೇವರು ಕುಲ್ದೇರು, ಶಿವ ದೇವರು ಅದ. ನನ್ನ ಬಸ್ ಮುಲ್ಪ ಬಸ್ ಉಂಡ ಗೊತ್ತಿಜ್ಜಿ. ಪೋಯ್ ಇಲ್ಲಿ ಮುಲ್ತಿರ್ತದೆ ದೇವಸ್ಥಾನ. ಶೋಕ್ ತೋಜುಂಡು ಇತ್ತೆ. ಹ್ಞೂ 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 ಇಲ್ಲ ಜನ ಉಂತೊಂದೇರು ಬಸ್ಸಕ್ಕೆ. ಬಸ್ ಉಂಡು ಬಂಡೇರು, ನಮ್ಮ ತುಂಡು ಬಂಡೇರ. ಬಸ್ ಬರ್ತದೆ, ಪೋಯ್ ಬಲಿ. ಬಸ್ ಬರ್ತದೆ, ಬಸ್ ಬರ್ತದೆ. ಗೋಲ್ಡನ್ ತಿಕ್ಕಂಡು. ಪ್ಲೇಸ್. ಇಲ್ಲ ಸ್ವಲ್ಪ ನಡ್ತೋದು ಪೋಂದಲ್ಲ ಚಿಲಂಡ ಬರ್ತಿರುತ್ತೆ. ಹ್ಞೂ ಗಾಯ್ಸ್, ಇತ್ತ ಬತ್ತ ಇಲ್ಲಾಗ ಅಂತ ಬಸ್ ಪೂರ ರಪ ರಪ ತಿಕ್ಕಣದ ಅಂಚ ಅದು ಬೇಗ ಬತ್ತ. ಈ ಜನ ಅಲ್ಪಂತ ಬಸ್ ಉಪ್ಪುಜಿ ಗೊತ್ತಿತ್ತು ಲೆಕ್ಕ. ಪಂಡ ಉಲಾಯಿಡ ತಂಚ ರಡ್ಡು ಮೂಜಿ ಬಸ್ಸಿಗೆ ಆತೆ ರಡ್ಡ ದನ ಪನ್ಪಿನ ಗೊತ್ತಿಚ್ಚಿ. ಪಂಡ ಗೌರ್ಮೆಂಟ್ ಬಸ್ ತಿಕ್ಕಂಡು ಮುಲ್ಪಡ್ದೆ ಕಾವೂರು ಡೈರೆಕ್ಟ್ ಅಡಿಗೆ ಪಿರಾನಮ್ಮ ಇಂಚು ಬಣ್ಣಂಗ ತಿಕ್ಕಂಡು ಅಂಚ ಅದು ಬಾ ಪೋಯಿನಲ್ಪ ಖುಷಿ ಆಡ್ಬೋದು. ದೇವಸ್ಥಾನಕ್ಕೆ ಪಂಡ ಬೇಗ ಬೇಗ ಆತ. ನಮ್ಮ ಎಣ್ಣೆ ಪೂಜೆ ಆದಿತ್ತು ಪಂಡ ಈ ಬಸ್ ಸುತ್ತ ಬೈದನು. ಬೊಕ ಬಸ್ಸಕ್ಕೆಲ್ಲ ಪಂಡ್ರೆ ಅಪ್ಪಿದ ಪಂಡ ರೋಡ್ ಸರಿ ಆವೊಂದುಂಡು, ಫುಲ್ ಜರಿದು ಪೋತುಂಡು. ಅಲ್ಪ ಉಲಾಯಿ ಕಾಡ ತಂಚಾದ್ ಕಾಡ್ ದೊಡ್ಡ ದೇವಸ್ಥಾನ ಇಲ್ಲೆಲ್ಲ ಉಂಡು. ಅಲ್ಪ ಜರಿದು ಪೂರ ಬುಡ್ದು ಅಂಚಾದ್ ಅಂಚ. ಬುಕ್ಕ ನಮಕ್ ಎತ್ತನಾಗ ಏತ್ 40 51 ಆತನ ಆತನಾಗ ಪೂಜೆ ಕೇನೊಂತು ಪೂಜಾ ಉಂತು. ಬುಕ್ಕ ಅಲ್ಪ ಸೇವಕ ಉಂಟರ ತಮ್ಮ ಪೂಜೆ ಮನ್ಪುಗ ತಂಬಿಲ ಪೂಜೆ ಮನ್ಪು ಪಂಡೇರಿ ಜಾತಿಜಿ ನನ ಉಡು ಅವು ಪಂಡೇರಿ ನೆನಪಿಜ್ಜಿ. ಅಂಚ ಬೊಕ್ಕ ಪೋಯ ಪೋದು ಪೂಜೆ ಪೂರ ತಿಕ್ಕಂಡು ಮಾ ತಿಕ್ಕಂಡು ಕರೆಕ್ಟ್ ಆದ್ ಪೂಜೆ ಪೂಜೆದ ಪ್ರಸಾದ ಪೂರ ತಿಕ್ಕದು. ದೇವೇನ ಪೂರ ಶೋಕುಡೆ ತೂದು ದರ್ಶನ ಪೂರ ಆಂಡ್. ದೇವೆರ್ ಅಂಚನೆ ವಣಸಲ ಅಂಚನೆ ಬಾರಿ ಶೋಕಿತ್ತುಂಡು ಅಂತ. ಪಂಡ ಬೇಗ ಬೇಗ ಆತುಂಡು. ಜನ ಮಸ್ತ್ ಇತ್ತುಂಡಲ ಬೇಗ ಬೇಗ ಒಣಸು ಪೂರ ಬೇಗ ಬೇಗ ಆತುಂಡು. ಒಲ್ಲ ಕಾಪುಲೆಕ ಅದಿಜ್ಜಂಡ್. ಅಂಚ ಅದು ಬೊಕ್ಕ ದೇವಸ್ಥಾನ ಪೂರ ತುತಿಯೆ ಖುಷಿ ಆಂತುಂಡು. ದಾಯೆ ಪಂಡ ಒಂಥರ ಖುಷಿ ಆಪುಂಡು ಅಲ್ಪ ಪೋನಗ. ಫುಲ್ ತಂಪು ಅಲ್ಪ. ಬರ್ಸ ಬತ್ತಿತ್ತಿನ ಬೊಕ ಉಂತು ನಿಗ್ಲೆನೆ ಬರ್ಸ ಪೋನಗ ಅದು ಬರ್ಸ ಪೂರ ದಾಲ್ ತಿಕ್ಕಿಜಿ ಅಂತು. ನಾಗರ ಪಂಚಮಿ ಜಾಡು ತುಲೆ ಡ್ರೆಸ್ ಪೂರ ಚೇಂಜ್ ಮನ್ಪೊಡು. ಅಂಚೆ ನೀಲಾಗು ನೀಟಂಡು ಮತ್ತೆ ನಿಕ್ಲೆಗ್ಲೆ video please subscribe, like, share. Bye.